ಮುರಾಣಿದೇರ್ನ LED ಬಾರಿ ವೈರಲ್ ವೀಕ್ಷಕ ವಿವರಣೆ ಬಂಡ ಅಪ್ಪಗಪ್ಪಗ ಬೆಚ್ಚ ಬೆಚ್ಚ ಮಲ್ತು ಕೂರ್ಪಿ ಸ್ಕ್ರಿಪ್ಟ್ ಬರೆದು ಇದು ಬಂದ್ಪುರ ಎಡ್ಡ ನೆರ್ಪರ್ ನೆರಡೆತ್ತವು ಅವೊಂಜಿ ಕೊಂಡಾಟೋಡು ನೆರ್ಪುನು ಒಂದು ಬಂಟ ಈ ಕಂಬಳಾಡ್ ಬಾರಿ ಇಂಪಾರ್ಟೆಂಟ್ ಬೊಕ್ಕ ಬಾರಿ ಖುಷಿ ಆಪುನ ಅವಲ್ತ ಕಂಬಳದ ಕಾಮೆಂಟ್ರಿ ಕೇಂದ್ರೆ ಕಾಮೆಂಟ್ರಿಡ್ ಇತ್ತೀಚೆಗೆ ಬತ್ತಿನ ಈ LED ಸ್ಕ್ರೀನ್ದ ಗಮ್ಮತ್ತು ಬಾರಿ ವೈರಲ್ ಅಂಡ್ ಐತ ಬಗ್ಗೆ ಬತ್ತರ ಕಾಂತಾರದ ಚಿತ್ರನಟಿ ಕಂಬಳ ಕ್ಷೇತ್ರದ ಬಾರಿ ಪುಗಾರ್ತಿನ ಬಾರಿ ಅನ್ಸಿನ ಕಾಮೆಂಟ್ರೇಟರ್ ವಿಶ್ಲೇಷಣಕಾರಿ ರಾಜು ಶೆಟ್ಟರ್ ಎಡ್ತೂರು ನಮ್ಮಟುಗುಲೇರು ಸರ್ ಈತ ಮುರಾಣಿದೇರ್ನ LED ಬಾರಿ ವೈರಲ್ ಆಗ್ತದೆ ವೈರಲ್ ಬಂಡ ವೈರಲ್ ಆವಡು ಮಲ್ದಿನತ್ತು ದಾದನ ಕಂಬಳ ಮತ್ತೆ ಎಂಚ ಇರಗೆ ವೀಕ್ಷಕ ವಿವರಣೆ ಬಂಡ ಅಪ್ಪಗಪ್ಪಗ ಬೆಚ್ಚ ಬೆಚ್ಚ ಮಲ್ತು ಕೂರ್ಪಿ ಸ್ಕ್ರಿಪ್ಟ್ ಬರೆದು ಇದು ಬಂದ್ಪುರ ಸೊ ಅವ್ಲು ಎಂಚ ಅನ್ಕೊಂಡ LED ಕೈತಲ್ ಕುಲ್ನೆ ತಪ್ಪೆ ನೈಟ್ಲ ಅಂಚನೆ ಬಂತೆ ಆ LED ಕೈತಲ್ ಕುಲ್ನೆ ತಪ್ಪು ಅಂಡ ಅವ್ಲು ಇಂಚ ಅನ್ಕೊಂಡ ಕುಲ್ನಾಗ ಜೋರ್ ಮಲ್ಪನೆ ತೊಟ್ಟು LED ವ್ಯಾಲ್ಯೂಯೇಷನ್ ಬಂಡೇರು ಅಪ್ಪಗ ಯಾಂದಾದ ಮನ್ಪನೆ ಉಂಡ LED ಓಲನ್ ಹತ್ತಿಕು ಅಂಡ ಕುಲ್ದಿನ ಮನುಷ್ಯನ ಒಂದು ವ್ಯಾಲ್ಯೂಯೇಷನ್ ಏಕ ವ್ಯಾಲ್ಯೂಯೇಷನ್ ಇಂದಿಜ್ಜ ಐಕೋಸ್ಕರ ಪ್ರಶ್ನೆ ಮಲ್ತೆ ಅವು ಜನಕುಲೇ ಖುಷಿ ಅಂಡು ವೈರಲ್ ಅಂಡು ಐತೆ ಈ ಮುಲ್ಪ ಬೆಚ್ಚ ಬೆಚ್ಚ ದೋಸೆ ಮಾಡಾರದ ಅವು ಬಾರಿ ಇಂಪಾರ್ಟೆಂಟ್ ಮಾತಿರ್ಲ ಈಗ ಪಾತೆರನ ಗಮ್ಮತ್ ಮಲ್ತು ಒಂದುಲ್ಲೇರು ಕೆಲವುದಕ್ಕಾಗಿ ಎಡ್ಡ ನೆರ್ಪರ್ ಅಂಡ ಅವು ಗಮ್ಮತ್ ಇಡ್ಬೋದು ಅವು ಬಂಡ ಈ ಕಂಬಳ ಡೆಂಚ ಬಂಡ ಇರ್ಲಿನ ಒಟ್ಟೊಟ್ಟಿಗೆ ಇರ್ಲಿನ ಯಜಮಾನರ ನಕಲು ಉಪ್ಪುವಿರಿ ಸೊ ಈ ಲಕ್ಷಗಟ್ಟಲೆ ಜನ ಕಂಬಳ ಪ್ರೇಕ್ಷಕರು ಇಲ್ಲಿ ಅಕ್ಕಲಿಗೆ ಒಂದು ಖುಷಿ ಕೊಡ್ತಾನಂತ ಒಂದು ಕಾರ್ಯಕ್ರಮ ಆವಡು ಬಂದ ದೃಷ್ಟಿ ಆ ನೆರಡೆ ಬಂಡ ನೆರಡೆ ಎತ್ತವು ಅವು ಒಂದು ಕೊಂಡಾಟೋಡು ನೆರ್ಪುನು ಒಂದು ಬಂಡ ಕೊಂಡಾಟೋಡು ನೆರ್ಪುನು ಅಕ್ಕಲಿಗೆ ವಿಷಯ ಗೊತ್ತಾವಡು ಇರ್ಲಿನ ಯಜಮಾನರ ವಿಷಯ ಗೊತ್ತಾವಡು ಜೊತೆ ಕಂಬಳ ಪ್ರೇಕ್ಷಕರಿಗೆ ಮನಸ್ಸಿಗೆ ಸಮಾಧಾನ ಆವಡು ಕರೆಕ್ಟ್ ಇರಲು ತಡ ಅನ್ನಗ ಆಕಲು ದಾಯಗಪ್ಪ ಈ ಕಂಬಳದ ಎನ್ನೆರೆ ಬಲ್ಲಿ ಕಂಬಳ ಇನ್ನು ಕೊಡಿ ನಿಖಲ್ ಈ ಮಾಧ್ಯಮದ ಮುಖಾಂತರನೇ ಅಂತಾರಾಷ್ಟ್ರೀಯ ಮಟ್ಟದ ಬುಳ್ಳಿಪನ ಅಡೆ ಮುಟ್ಟ ಆತಂದು ಅಪ್ಪಗ ಆ ಕಂಬಳದ ಅನ್ನ ಅವ್ಳು ತಡ ಒಂದುಂಡು ಸಮಯ ಪಾಲನೆ ಪೋಪುಂಡು ಇಂಚ ಮತ್ತೆ ಕಮೆಂಟ್ ಮಲ್ಪನ ಉಪ್ಪುನಾಗ ಆ ಸಮಯ ಇಂಚ ಪೋಂಡು ಗೊತ್ತಾಯಿರ ಬಲ್ಲಿ ಏನು ನಮ್ಮ ಉದ್ದೇಶ ಒಟ್ಟುಗೂ ಕಂಬಳ ಗೊಂಜಿ ಎಡ್ಡೆ ಪುದರ್ಬೋಡು ಕಂಬಳ ಹಾಳಾಯಿರ ಬಲ್ಲಿ ಏನು ಉದ್ದೇಶ ಆತಿರುವ ಕೆಲವು ಸರ್ತಿ ಕೆಲವು ಜನ ಇನ್ನು ಸ್ವೀಕಾರ ಮಲ್ತಲೆ ಕೆಪ್ಪುಂಡು ಮಾತೆರೆಗಳು ಮಾತಾಡ ರುಚಿ ಆಪುಜಿ ಕೆಲವು ಜನ ಮಿಂದ ಕೈಪೇ ಅವಡು ಉಂಪೇರು ಕೆಲವು ಜನ ತರಕಾರಿ ಇಡ್ಲ ಉಂಪೇರು ಅಂಚೆ ಏರೇರಿಗೆ ಎಂಚೆಂಚ ರುಚಿ ಅಪ್ಪನ ಎಂಚೆಂಚ ಸ್ವೀಕಾರ ಮಲ್ಪೇರು ಐತೆ ಮಿತಿ ಡಿಪೆಂಡ್ ಏರೇಡ ಏರ್ ನಿರ್ನ ಬೇಜಾರಾತ ಬಂತೀರ ಏರ್ಲ ಬಂತಿಜೆ ಇತ್ನೇ ಖುಷಿ ಆತ ಮಸ್ತ್ ಜನ ಬಂತಿ ಅವ ಅಕ್ಕಲ್ಲ ಬಂದ್ಪೇರು ಆರು ನೆರ್ಪನ್ ಬಂದ ಉದ್ದೇಶ ಬರೋಕೆ ನೆರ್ಪನತ್ ನಮ್ಮ ಅಕ್ಕಲ್ನ ಏರು ಸಿಬ್ಬಂದಿ ವರ್ಗಗಳು ಒಟ್ಟು ಉಳ್ಳೇರ ಅಕ್ಕಲ್ಲ ಬಂದ್ಪೇರು ಅಂದ ಎಂಕಲ್ನ ಬುದರ್ ಬಂದ್ಪೇರು ಅವಳು ನಿಖಲ್ ಒಂದು ಜಲ್ದಿ ಮಲ್ಪಡು ಬೇಕಾದ್ರೆ ನೆರ್ಪೇರು ಬಂದ್ಪೇರು ಅಪ್ಪ ನೆರ್ಪನ್ ಬಂದವು ನೆರಡೆ ಎನ್ನತ್ತವು ಕೊಂಡಾಟ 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 ಅಂದ್ರೆ ಬಂಡಿ ಕೂಡಲೇ ಪಾಸ್ ಆಗ್ಬಿಡು ಅವಲತ್ತು ನಮ್ಮ ಉದ್ದೇಶದ ಅದಕ್ಕಿಂತ ಕಂಬಳಗ ಯಾವ ನಿಜವಾದ ಕಂಬಳ ಎಂಟ್ರಿ ಅయింದ ಈ ಕಂಬಳದ ಸಂಭಾಷಣೆ ಕೇಳಿದ ಆಕರ್ಷಣೆ ಅದೇ ಬತ್ತೀನಿ ನಾನು ಸೊ ಮುಲ್ ದಾದಕ್ಕಿಂತ ಕಂಬಳ ಕ್ಷೇತ್ರಕ್ಕೆ ಬತ್ತು ನಮ್ಮ ಮಾತಿರಲು ಒಂದು ಜಾತಿ ಗೆಳೆತನ ಒಂದು ಜಾತಿ ಅಭಿಮಾನ ಸಂಪಾದನೆ ಮಾಡ್ತ ಬ್ಯಾಂಕ್ ಇಟ್ಲ ಜನ ದುಡ್ಡು ಬ್ಯಾಲೆನ್ಸ್ ಬ್ಯಾಂಕ್ ಬ್ಯಾಲೆನ್ಸ್ ಇಜ್ಜೆಲ್ಲ ಒಳ್ಳೆ ಅಂಡ ಇತ್ತು ಜನ ಪ್ರೇಕ್ಷಕರು ಇತ್ತು ಜನ ನಮ್ಮನ್ನು ಮೋಕೆ ಮಲ್ಪನೋಕು ಒಂದು ಕಂಬಳ ಕ್ಷೇತ್ರ ತಿಕ್ಕಿಯರು ಜೊತೆಗೆ ಯಾನ್ ರಾಜೀವ್ ಶೆಟ್ಟಿಯಿಂದ ಆಯ್ನಿ ಕಾಂತಾರ ಮುರಾಣಿ ಆಯ್ನಿ ಯಾನ್ ಕಂಬಳದ ರಾಜೀವ್ ಶೆಟ್ಟಿ ಆದಿ ಬಾರಿ ಪ್ರಚಾರಕ್ಕೆ ಬರ್ತೀನಿ ಕಂಬಳದ ಅಂಚಾದ ಕಂಬಳದ ಜನಕುಲೇನು ಕಂಬಳದ ಎರ್ಲಿನ ಯಜಮಾನರ ನಕ್ಲೇನು ಆ ಎರ್ಲಿನ ಒಟ್ಟಿಗೆ ಬರ್ತೀನಿ ನಕ್ಲು ಅಕ್ಕಳು ಮಾತ್ರ ನಮ್ಮ ದೋಸ್ತಿ ನಕ್ಲು ಅಕ್ಕಳ ಮಾತ್ರ ನಿಷ್ಠುರ ಒಂದು ಪೆರಿಜ್ ಇದು ಬಾರಿ ಖುಷಿ ಹೆಂಗೊಂದಿದಾದ ಬಂಡ ಈರಲ್ಲ ಕಂಬಳ ಕ್ಷೇತ್ರದ ಕಾಮೆಂಟ್ರಿ ಕೇಳಿದ ಬರ್ತಾನೆ ಅಪ್ಪಗ ಎನ್ನ ಗುರು ದಿವಾಕರ್ ರೈ ಮಠದ ಬಿಟ್ಟು ಕೊಡಿಯಾಡಿ ಮಠದ ಬಿಟ್ಟು ದಿವಾಕರ್ ರೈ ಕಲಿತೀರಿ ಕಡಂಬೆ ಇರ್ತೀರಿ ಅಪ್ಪಗ ದಿವಾಕರ್ ರೈ ಕಳ್ಳೆ ಯಾನ್ ಕೇಂಡೆ ಕಂಬಳಡು ಮೈಕಡ್ ಬಾತಿರ ಉಂಡು ದಾದ ಮಲ್ಪುಡ ಈಗ ಮಾನದಂಡದಲ್ಲ ಉಂಡ ಇಜ್ಜಿ ಎಂಕ ಎಂಚ ಉಂಡ ಎಂಕಲ್ಲ ಗಿಡವನ್ನ ಇರಲಿ ಅಜ್ಜನ ಕಾಲು ಹೊಡಿತ್ತ ಬಳ್ಳ ಮಂಜ ಕಂಬಳಗ ಮಾತು ತಗೊಂಡಿತ್ತ ಇಲ್ಲದ ದಪ್ಪನು ಇರ್ಲಿತ್ತ ಆ ಒಂದು ಸೆಳೆತ ಕಂಬಳದ ಇತ್ತು ನಾನು ಮೂಜಿನ ಕ್ಲಾಸ್ ಇಪ್ಪನಾಗ ಅಂಕಲ್ ವಾಮದ ಪದೌಡು ಕಂಬಳ ಅಂತು ಆ ಕಾಲೋಡು ಕೌಡೋಡಿ ಕಾಂತ ಪೂಜಾರಿಂದ ಕಲ್ಲ ನಾಯಕ ಇರ್ಲಿತ್ತ ಎಡ್ಲು ಮಲ್ತನೆ ಇರ್ಲು ಅಪ್ಪಗ ಶಾಲೆ ಚಕ್ಕರ್ ಬಡ್ದ ಆ ಕಂಬಳಕ್ಕೆ ಹೋತೆ LED ಬೇರೆ ಬತ್ತನ್ನೇ ಕಂಬಳ ಕ್ಷೇತ್ರ ಒಂಜಿ ವಿಶೇಷ ವೆಂಚ ಕಾಮೆಂಟ್ರಿ ಮೂಲಕ ಅಪಗಲ ಇಂಚ ಗಮ್ಮತ್ತಿತ್ತು ನಾ ಕಾಮೆಂಟ್ರಿ ಇತ್ತಂದು ಅಂಡ ಲೆಕ್ಕದ ಅಪ್ಪ ಕೊಂಚ 10 ಜೊತೆ ಇರಲು 25 ಜೊತೆ ಇರಲು ಇಪ್ಪೇದ ಅಂಡ ಆ ಪೊರ್ತುಡ್ಲ ಐಟ್ ಒಂದು ಆಕರ್ಷಣೆ ಇಪ್ಪೇದನ್ರಿ ಆ ಕಮೆಂಟ್ರಿ ಒಂದು ಆಕರ್ಷಣೆ ಇತ್ತು ಇರಲಿ ಲೆಪ್ಪುನ ಅವಡು ಅಕಲ ಒಂದು ಪಂಪಿನ ವಿಚಾರಗಳು ಅವಡು ಒಕ್ಕ ಕಂಬಳ ಅಂದ್ ಪಂಡ ಇನ್ನು ಖಾಲಿ ಇರ್ಲಿನ ವಿಷಯ ಮಾತ್ರ ಅದು ಪೂಜಿ ಐಟ್ ಒಂದು ಪಲ್ಸ್ ಪೋಲಿಯೋ ಪ್ರೋಗ್ರಾಮ್ ಇಪ್ಪೇರು ಯಾರು ಐನ್ಲ ಎಂಕುಲ್ ಪಂಪ ಬೇತೆ ಬೇತೆ ಈ ಸಮಾಜಕ್ಕೆ ಬೋಡ ಐನ ಇಂಚಿನ ಒಂದು ವಿಚಾರಲು ಜೊತೆ ಒಂದು ಇನ್ಫಾರ್ಮೇಷನ್ ಕೊರ್ಪನ ಅಂಚಿನ ಕೂಟ ಅದುಂಡು ಕಂಬಳೈನಿ ಒಂದು ಕಡಿಟ್ಟು ಒಂದು ಕಾರ್ಯಕ್ರಮ ಹಾಕೊಂಡು ಐನ್ಲ ಪಂಪ ದಯಂಡ
ಕಂಬಳಗೆ ಬರ್ಪನಕ್ಲು ಬೇತೆ ಬೇತೆ ಅಭಿರುಚಿದಕ್ಲು ಮತ್ತು ಉಳ್ಳೇರು ಅಕ್ಲೆ ಮತ್ತು ಒಂದು ಇನ್ಫಾರ್ಮೇಷನ್ ಕೊರ್ಪನಂಚಿನ ಕಾರ್ಯಕ್ರಮ ಜೋಚಿ ಮುರಣಿ ನಂದಿಕೂರದ ಕಂಬಳ ಇನ್ಫಾರ್ಮೇಷನ್ ಪಂಡೆ ಅದಕ್ಕಿಂತ ಒಂದು ಕಾಲಡು ಡಿಗ್ರಿ BA BSc BCom ಒಂದಿತ್ತು ಇನಿ ಉದ್ಯೋಗ ಅವಕಾಶ ಬೋಡ ಪಂಚಿತನ ಉದ್ಯೋಗ ಅವಕಾಶ ಬೋಡ ಪಂಚಿನ ಡಿಗ್ರಿ ಲೂಲ ಇನಿ ಮಾಹಿತಿದ ಕೊರತೆ ಹೋಲ್ಕೆಂಡ ಒಂದು ಸೆಕೆಂಡ್ ಪೇದ ಜೋಕುಲು ನನ್ನ ಭವಿಷ್ಯದ ದಾದಾ ಉಡುಂ ಪಂಡು ಒಂದು ದೃಢ ನಿರ್ಧಾರ ಗೆತ್ತೊಂಡಾಗ ಇಂಚಿತ್ತನ ಉದ್ಯೋಗ ಮಲ್ಪನಂಚಿತ್ತನ ಕೋರ್ಸ್ ಉಂಡೈಕ್ ಪೋಲಿ ಇನಿ ಕೋಟೆ ನಮ್ಮ ತೂಪ VA ಗಟ್ಟದಕ್ಕಲು ஒரு ಲೆಕ್ಚರರ್ ಗಟ್ಟದಾಯಿ ಶಾಲೆದ ಮಾಸ್ಟರ್ ಗಟ್ಟದಾಯಿ ದಾದ ಉದ್ದೇಶಕ್ಕೆಂಡ ಅಕುಲ್ ಪೂರ ಆರ್ಟ್ಸ್ ಸುರುಕಿಗೆ ತೊಂಡವಳು ಅವಳು ಆರ್ಟ್ಸ್ ಸಿಟಿ ಬಂಡ ಕಾಮರ್ಸ ಸೈನ್ಸ್ ಆಗ ಪೋಪೇರು ನಮ್ಮ ಮೂಲು ಈ ಪ್ರತಿಭಾವಂತರ ಜಿಲ್ಲೆ ಅದಾತ ಪಂಡ ಸೈನ್ಸ್ ಫಸ್ಟ್ ಇದ್ದಿನ ಕಾಮರ್ಸ್ ಈ ಆರ್ಟ್ಸ್ಗೆ ತೊಂದರೆ ಬಜಿ ದಡ್ಡೆ ಏನು ಪಂಪನಾಡೆ ಮುಟ್ಟ ಎತ್ತದ ಬಟ್ ಎನ್ನ ಇನ್ಫಾರ್ಮೇಷನ್ ದಾದಕೆಂಡೈಕ್ ಆರ್ಟ್ಸ್ ಪಂಪನ ಸಬ್ಜೆಕ್ಟ್ 1000 ಚಾನಲ್ ಉಂಡು ಇರಗ ಆ ಉದ್ಯೋಗಗಳು ಬೋಲಿ ಈ ಸೈನ್ಸ್ ಕಾಮರ್ಸ್ ಕನ್ಸರ್ನ್ ನಿಗದಿತ ಉದ್ಯೋಗ ಮಾತ್ರ ಇಪ್ಪುನಾಯ್ತು ಸೊ ಐಕಾದು ಆರ್ಟ್ಸ್ಗೆ ತೊಂದಲೆ ದಾಂಡ ಬೊಕ್ಕದ ದಿನೊಟ್ಟು ನಿಕಲು ದಾಂಡ ನಿಕಲು ಸ್ವಂತ ಕಾರ್ಡ್ ಉಂಟೋಡು ಅಪ್ಪಗ ನಿಕಲಿಗೆ ಚಾನಲ್ ಒಂದು ಉದ್ಯೋಗ ಬೋಡು ಅದಕ್ಕೋಸ್ಕರ ಆ ಮಾಹಿತಿ ಕೊರ್ಪನಂಚ ಕಾರ್ಯಕ್ರಮ ಕಂಬಳಡಿ ಮಲ್ಪ ಯಾನ್ ಆರ್ಟ್ಸ್ ಯಾನು ಜೋಕ್ಲಿಗೆ ದಾಯಿ ಬಂದ್ಬಿಡ್ಬಂಡ ಎನ್ನ ಇತ್ತೆ ಎನ್ನ ಸಂಬಂಧ ಜೋಕ್ಲು ಏರುಲ್ಲೇರ ಅಕ್ಕಲಿಗೆ ಆರ್ಟ್ಸ್ಗೆ ತೊಂದ್ರೆ ನಾನು ಪ್ರೇರಣೆ ಕೊರ್ಪನು IAS ಮಲ್ಪೊಲಿ IFS ಮಲ್ಪೊಲಿ IPS ಮಲ್ಪೊಲಿ ಆರ್ಟ್ಸ್ಗೆ ತೊಂಡ ಓದೇರಿ ಏತಲ ಉಂಡು ಅಪ್ಪಗ ಇನ್ನು ಎಲ್ಲಿ ಅಂದ ಎನ್ನೆರ ಬಲ್ಲಿ ಆತು ಬಟ್ ಆಯನ ಉದ್ಯೋಗ ಸರ್ಕಾರಿ ಉದ್ಯೋಗ ಒಂದೇ ಹೆಚ್ಚಿನ ನಕಲು ಓದು ನಕಲು ಉಳ್ಳೇ ಸೊ ಮೂಲ ಎಂಚಾಪನ್ ಬಂಡ ಒಂದು ಡಿಗ್ರಿ ಆನಗ ಅತನ ಒಂದು ಕೋರ್ಸ್ ಗೆತ್ತೊಂದು ಆರ್ಟ್ಸ್ ಗೆತ್ತೊಂಡ್ರ ಬೇಗ ಬೈಟಲ ಪೋಲಿ ಅವಕ್ಕೆ ಏನು ಪಂಪನು 1000 ಚಾನಲ್ ಇತ್ತು ಗೆತ್ತೊಂಡ್ಲಿ ಭವಿಷ್ಯ ಎಡ್ಡೆ ಓಕೆ ಇಂದು ಕಾಮೆಂಟ್ ಹಿಡಿತಿಕ್ಕೊಂಡು ಕಂಬಳ ಮಂಡ ಕೇವಲ ಗಿಡಪುರ ಮಾತ್ರ ದೊಡ್ಡ ಕಾಮೆಂಟ್ ಹಿಡಿದ ಮಾಹಿತಿ ಎಲ್ಲ ಕೊರ್ಪಂಚಿತ್ ನಕ್ಲು ಮಸ್ತ್ ಜನ ಉಳ್ಳೇರಿ ಒಂದು ರಾಜು ಶೆಟ್ಟರನ ಪಾತ್ರ ದಾಯ ರಾಜು ಶೆಟ್ಟರನ ಪಾತ್ರ ಪೊಂದಲ್ಲ ಪಂಡ ಆರಂಜಿ ಮನೆ ಎಲ್ಲಿ ಹಿಡಿದ ವೈರಲ್ ಆಂಡ ಹಿಡಿದು ಬೊಕ್ಕ ದಾದ ಮಾತ ಆಂಡ್ ಬೊಕ್ಕ ಮೂಲೊಂಜಿ ನೆರಡೆ ಹತ್ತಿಗೆ ಎಂದು ಕೊಂಡಾಟದ ನೆರಡೆ ಎಂದು ಬಾರಿ ಖುಷಿ ಇತ್ತ ಡೈಲಾಗ್ ನೆರ್ಪುನಂತಪ್ಪ ಅವು ಕೊಂಡಾಟದ ವಾತಿರ್ ನಂದು ಬಾರಿ ಖುಷಿ ಇಟ್ಟು ಪಾತಿರಿ ಒಂದು ರಾಜು ಶೆಟ್ಟರನ ಸ್ಪೆಷಲ್ ಇಂಟರ್ವ್ಯೂ ಸುಧಾಕರ್ ಪಾಟೀಲ್ ನೊಟ್ಟಿಗೂ ದಾಮೋದರ ದೊಂಡೊಲೆ ಸುದ್ದಿ ನ್ಯೂಸ್ ಪುತ್ತೂರು. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ